ಹಾಯ್ ಫ್ರೆಂಡ್ಸ್, ಇನಿ ನಮ್ಮ ತುಳುನಾಡದ ಒಂಜಿ ರುಚಿಯಾದುಪ್ಪುನಂಚಿನ ತಿಂಡಿ ಮಲ್ತೊಂದುಲ್ಲ. ಅವೇ ಮನ್ಕದುಂಡೆ ಮುಂದೇನು ತೀಪದ ಪುಂಡಿಯಿಂದಲ ಪನ್ಪೇರು. ರೆಸಿಪಿ ತೂವೋರ್ ದುಂಬು ನಿಕುಲು ಚಾನಲ್ಗೆ ಪೊಸತ್ತಾಂಡ ತಿರ್ತಡ ಸಬ್ಸ್ಕ್ರೈಬ್ ಬಟನ್ ಒತ್ತುದು ದನ್ನಿ ಹೋಮ್ ಕಿಚನ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಹೊಸ ಹೊಸ ರೆಸಿಪಿನ್ ತೂದು ನಿಕುಲ್ಲ ಟ್ರೈ ಮಲ್ಪಲೆ. ಇತ್ತೆ ಮನ್ಕದುಂಡೆ ಮಲ್ಪುನೆ ಚಾಂತೂಕ ಬಲೆ ಸುರುಟು ಯಾನೊಂಜಿ ರಡ್ಡು ಲೋಟೆದಾತು ದೋಸೆ ದರೆದ ತೊನೊಂದುಲ್ಲ. ಉಂದೇನೊಂಜಿ ಮೂಜಿ ನಾಲ್ ಸರಿ ನೀರಿಡು ದೆಕ್ಕದು ಮೂಜಿ ಗಂಟೆ ಪೊರ್ತು ನೀರಿಡು ನೆನೆತು ದೀಕ ಬಂದ ಕಡೆಯರೆಗ್ ಅರಿ ತೊಟ್ಟುಗು ಒಂಜಿ ಕಪ್ಪುದಾತು ತಾರೈ ಒಂಜಿ ಅರ್ಧ ಕಪ್ಪುದಾತು ಬೆಲ್ಲ ದೆತ್ತೊಂದೆ. ರುಚಿದ ಪ್ರಕಾರ ಬೆಲ್ಲೋನು ಜಾಸ್ತಿ ಏಜಿಂದ ಕಮ್ಮಿ ಪಾಡೋಲಿ. ಒಂದು ಮೂಜೆಲ್ಲ ಒಟ್ಟು ಕಡೆದು ಒಂಜಿ ಬಾಜನಗು ದೆದ್ದೀಕ ಒಂದೇ ಕೊಂಜಿ 2 ಟೀ ಸ್ಪೂನ್ ದಾತು ಉಪ್ಪು ಪಾಡ್ದು ಬಿರಾದೀಕ ಇತ್ತೆ ಒಂಜಿ ಬಣಲೆಗ್ ಈ ಬಂದನು ಪಾಡ್ಗ ಒಂದೆನ್ನ ಬೆಚ್ಚಾಲ್ಪುಗ ಗ್ಯಾಸ್ ಇಡು ದೀತಿನ ಬಂದನು ನಿಧಾನಗೂ ತಿರುಗಾವಂದುಪ್ಪುಗ ಬಂದ ಅಡಿ ಪತ್ತಂದಿ ಲೆಕ್ಕ ಅಡಿ ಹಿಡ್ದು ತಿರ್ಗಾವಂದುಪ್ಪೊಡು. ಏನು ಗ್ಯಾಸನ್ನು ಮೀಡಿಯಂ ಫ್ಲೇಮ್ ಹಿಡ್ದಿತ್ತೆ. ಬಂದ ನೀರು ಪೋದು ಒಂತೆ ಗಟ್ಟಿಯಾವಂದ ಬನ್ನ ಮಟ್ಟ ತಿರ್ಗಾವಂದುಪ್ಪೊಡು. ಬಂದ ಇತ್ತೆ ಗಟ್ಟಿ ಆತಂಡು ಈತ್ಯಾವು ಗ್ಯಾಸನ್ನು ಆಫ್ ಮಲ್ದೆ. ಬಂದ ಒಂತೆ ಚಪ್ಪಾಯಿ ಬೊಕ್ಕ ಒಂದಿನ ಪುಜಿಂಕಗ ನಾನು ನೀನು ಕಿಂಜ ಕಿಂಜ ಉರುಂಡೆ ಮಲ್ಪುಗ ಉರುಂಡೆ ಕಟ್ಟದಾಂಡು ನಾನು ಒಂದೇನು ಬೆಯ್ಯರದಿಕ್ಕ ಉರುಂಡೆ ಬೆಯ್ಯರದಿಯರೆಗ್ ತೊಂದರೆಗು ತಿತ್ತಡು ನೀರು ಪಾಡ್ದು ಮಿತ್ತದೆಟ್ಟು ಒಂಜಿ ಪ್ಲೇಟ್ ದೀದು ಆಯ್ತ ಮಿತ್ತು ಉರುಂಡೆಲೆಂದೀದು ಬೆಯ್ಯರದಿಕ್ಕ.
ಒಂಜಿ 35-40 ನಿಮಿಷಡು ಉರುಂಡೆ ಬೇಯ್ದುಂಡು ಕೆಲವೇ ಸಾಮಗ್ರಿಗಳನ್ನು ಉಪಯೋಗಿಸ ಒಂಜಿ ರುಚಿಯಾದಿತ್ತಿನಂಚಿನ ತಿಂಡಿ ಮನ್ಕದುಂಡೆ ರೆಡಿ. ರೆಸಿಪಿ ಇಷ್ಟ ಅಂಡ ವಿಡಿಯೋನು ಲೈಕ್ ಮಲ್ಪುಲೆ, ರೆಸಿಪಿ ಟ್ರೈ ಮಲ್ತದು ಎಂಚಾಂಡ್ ಅಂದ್ ತಿರ್ತಡು ಕಮೆಂಟ್ ಮಲ್ಪುಲೆ, ಅಂಚನೆ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಬಾಯ್.